ನಮಸ್ತೆ ಮಾತೆರೆಗ್ಲ ವಿದ್ಯಾಸ್ ಕಿಚನ್ಗೆ ಸ್ವಾಗತ. ಯಾನಿನ್ನಿ ಒಂಜಿ ಕಪ್ ಗೋಧಿ ಹಿಟ್ಟು ಒಂಜಿ ಸ್ವೀಟ್ ಮಲ್ಪುನ ನಿಕ್ಲೆ ತೋಜವೆ. ಒಂದೇಕ ತುಲೆ ಒಂಜಿ ಕಪ್ ಗೋಧಿ ಹಿಟ್ಟು ಬೋಡು, ಅವೇ ಕಪ್ ದಾತ್ ಮೆಜರ್ಡ್ ಸಕ್ಕರೆ ಬೋಡು, ಆಯ್ ಬಕ್ಕ ಗೀ ಬೋಡು, ತುಪ್ಪ ಬೋಡು, ಆಯ್ ಬಕ್ಕ ನಮಕ್ ಈ ಒಣ ದ್ರಾಕ್ಷಿ ಬಾದಾಮ್ ಬಕ್ಕ ಬೀಜ ಬೋಡು. ಫಸ್ಟ್ ನಮ್ಮ ಈ ತುಪ್ಪನ ಪಾಡೋನ್ಗ ತುಪ್ಪನ ಪಾಡದ ಒಂದು ಡ್ರೈ ಫ್ರೂಟ್ಸ್ ಪೂರ ಇಪ್ಪುಣಂತ ಅವೇನು ಒಂಚೂರು ಫ್ರೈ ಮಲ್ಪೋಡು. ಒಂಚ ಫ್ರೈ ಮಲ್ಪಲೆ ಮಸ್ತ್ ಹೆಚ್ಚು ಫ್ರೈ ಮಲ್ತು ಒಂಜಿ ಮೀಡಿಯಮ್ ಫ್ರೈ ಮಲ್ತದ ಅವೇನು ಒಂದು ಸೈಡ್ ಬೆಚ್ಚದೀಲಿ. ಆಯ್ ಬಕ್ಕ ಈ ತುಪ್ಪಡೆ ನಮ್ಮ ಈ ಗೋಧಿ ಹಿಟ್ಟು ಪಾಡ್ರೆ ಉಂಡು ಒಂದು ತಿಲೆ ಒಂಚೂರು ಇಂಚ ಫ್ರೈ ಆನಾಗ ದೆಪ್ ಸೈಡ್ದಿಲೆ ಅವೇ ತುಪ್ಪಗೆ ನಮ್ಮ ಗೋಧಿ ಹಿಟ್ಟು ಪಾಡ್ಲೆ ಒಂದು ಫಸ್ಟ್ ಅವೇ ಅರ್ಧ ಕಪ್ ತುಪ್ಪದ ಇರ್ತೈತೆ ಅವೇನು ಪೂರ ಪಾಡ್ಲೆ ಒಳ್ಳೆ ಕಮ್ಮಿ ಆಂಡ ಒಂತೆ ಪಾಡ್ಲೆ ಅವು ಒಂಚೂರು ತುಪ್ಪಡೆ ಸರಿ ಮಿಕ್ಸ್ ಆಡು. ಒಂದಿತ್ತೆ ಗೋಧಿ ಹಿಟ್ಟದ ಕಲ್ಲರ್ ಉಂಡದೆ ಈ ಗ್ಯಾಸ್ ನಮ್ಮ ಸಿಮ್ಮಡೆ ಒಂದೇ ಗೋಧಿ ಹಿಟ್ಟದ ಕಲ್ಲರ್ ಚೇಂಜ್ ಆವೋಡು ಒಂದಿಟ್ಟಿತ್ತೇನೆ ಇತ್ತೆ ಯಾನು ಒಂಜಿ ಕಪ್ ಗೋಧಿ ಇಟ್ಕೊಂಡಾಗ ತೊಂದೈತೆ ಐಟ್ ಅವೇ ಕಪ್ಪುಡು ರೆಡ್ ಕಪ್ ನೀರು ನಮ್ಮ ಬೆಚ್ಚದೀವೋಡು ಸೈಡ್ ಬೆಚ್ಚಾಗ ದೀಲೆ ಒಂದಕ್ಕೆ ಬೆಚ್ಚ ನೀರೇ ಪಾಡುಡು ತುಲೆ ಒಂದಿತ್ತೆ ಇಂಚ ಕಲ್ಲರ್ ಬರ್ಪುಂಡದೆ ಕಲ್ಲರ್ ಇಂಚ ಕಲ್ಲರ್ ಬರೋಡು ಅವು ಕಲ್ಲರ್ ಚೇಂಜ್ ಆವೋಡು ಒಂಥರ ಬ್ರೌನ್ ಲೆಕ್ಕ ಕಲ್ಲರ್ ಬರ್ಪುಂಡು ಅಂಚ ಕಲ್ಲರ್ ಬಂದ ಮಟ್ಟ ನಮ್ಮ ಕಾಯೋಡು. ಈ ಬಕ್ಕ ನೀರಿನ ನಮ್ಮ ಬೆಚ್ಚ ನೀರು ದೀತದೆ ಅವೇನೇ ಪಾಡ್ಲೆ ಬೆಚ್ಚ ನೀರೇ ಪಾಡೋಡು ನೆಕ್ ಚೌಳ್ಳಿ ಪಾಂಡ ಅವು ಲಾಯ್ಕ್ ಹಾಕುಜಿ ತುಲೆ ಇಂಚ ಒಂದು ಸರಿ ನೀರಿಡು ಕರೆಕ್ಟ್ ಮಿಕ್ಸ್ ಆವೋಡು ಬೆಚ್ಚ ನೀರು ಪಂಡ ನಮ್ಮ ಈ ಗೋಧಿ ಹಿಟ್ಟಿಪ್ಪುಣತೆ ಒಂಚೂರು ಬೇಯೋಡು ಐಟ್ ಬೇನಾಗ ಒಂತೆ ಲಾಯ್ಕ್ ಹಾಪುಂಡು ಆಯ್ ಬಕ್ಕ ಇತ್ತೆ ತುಲೆ ಒಂದು ನಮ್ಮ ಗೋಧಿ ಹಿಟ್ಟು ನೀರಿಡು ಒಂಚು ಸರಿ ಮಿಕ್ಸ್ ಆಪುಣತೆ ಆಯ್ ಬಕ್ಕ ನಮ್ಮ ಇತ್ತು ಗೋಧಿ ಹಿಟ್ಟದ ಮೆಜರ್ದಾತೆ ಸಕ್ಕರೆ ತೆತ್ತೊಂದ ಆ ಸಕ್ಕರೆನ ಒಂದು ಪಾಡೋಡು ಲೆಕ್ಕ ಸಕ್ಕರೆ ಪಾಡ್ದು ಸರಿ ಅವು ಮಿಕ್ಸ್ ಮಾಡ್ಲಿ ಪಂಡ ಆ ಸಕ್ಕರೆ ನಮಕ್ ಅವು ನೀರು ಹಾಪೋಡು ನೀರು ಆಯ್ಬಕ್ಕ ಅವು ಸರಿ ಮಿಕ್ಸ್ ಆಯ್ಬಕ್ಕ ಈ ನಮ್ಮ ಗೋಧಿ ಹಿಟ್ಟದ ಗೋಧಿ ಹಿಟ್ಟು ಅವು ತಳ ಬಿಡೋದು ಬರ್ಪುಂಡು ಅಪ್ಪಾಗ ಬೋಡಾಣ ಬಕ್ಕ ಬೋಡಣ ಒಂತೆ ನಿಕ್ಲಿಗೆ ತುಪ್ಪ ಪಾಡೋಲಿ ಪೊಡ್ಸಿಡ ತೊಂದರೆ ಅವೇ ತಳ ಬಿಡೋದು ಬರ್ಪುಂಡು ಅಂದರೆ ಇಂಚು ಗಟ್ಟಿ ಆನ ಮುಟ್ಟ ಒಂಚೂರು ಕರೆಕ್ಟ್ ಒಂದು ಮನ್ಪ್ಲಿ ಏನು ಒಂಚೂರು ರುಚಿಗೆ ತಕ್ಕ ಒಂಚೂರು ಕೂಡ ಒಂತೆ ಪಾಡಿ ಒಂದು ಆಪ್ಷನಲ್ಲಿ ನಿಕ್ಲಿ ಪಾಡೋಡಂದಲೇ ಇಜ್ಜಿದೆ ಅವನ ಫಸ್ಟ್ ನಮ್ಮ ಪಾಡ್ದ ಗೋಧಿ ಒಂದು ತುಪ್ಪ ಪಾಡ್ದ ನಿಕ್ಲಿಗೆ ಆಪ್ಷನ್ ತುಪ್ಪ ಮಸ್ತ್ ಇಷ್ಟ ಎತ್ತಿನಕ್ಲಂತೆ ಪಾಡಲಿ ಗಿಡ ಮಲ್ಲೆ ಇಜ್ಜಿ ಫಸ್ಟ್ ಪಾಡ್ಲೇನೆ ಯಾವುದು ಈ ರೀತಿ ತುಲೆ ಮಲ್ಪ್ಲೆ ಆಯ್ಬಕ್ಕ ಡ್ರೈ ಫ್ರೂಟ್ಸ್ ಪೂರ ಪಾಡಲಿ ಈ ರೀತಿ ಮಲ್ತುಲೆ ಒಂದು ಗಟ್ಟಿ ಆಯ್ಬಕ್ಕ ನಿಕ್ಲಿಗೆ ಮಸ್ತ್ ಲಾಯ್ಕ್ ಹಾಕೊಂಡು ಒಂದು ಈ ಪೊಸಿಷನ್ ಬಂದಾಗ ನಿಕ್ಲಿ ಗ್ಯಾಸ್ ಆಫ್ ಮಲ್ಪಲಿ ಮಲ್ತುಲೆ ನನ್ನ ಚಾನಲ್ ಲೈಕ್ ಮಲ್ಪ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಬಕ್ಕ ಶೇರ್ ಮಲ್ಪ್ಲಿ ಬಕ್ಕ ವಾಚ್ ಮಲ್ತಿನ ಮಾತಿರೆಗ್ಲ ಧನ್ಯವಾದಗಳು ಸಬ್ಸ್ಕ್ರೈಬ್ ಮಲ್ತಿನ ಮಾತಿರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್.